ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಚಂದ್ರಿಕಾ ನಾಗರಾಜ್. ವಕ್ಫ್ ತಿದ್ದುಪಡಿ ಕಾಯ್ದೆ ಜಾರಿಗೂ ಭಾರಿ ವಿರೋಧ ತೋಜಾದ ಕರ್ನಾಟಕ ಉಲಮಾ ಒಕ್ಕೂಟದ ನಿಲೆಟ್ ಸಂಯುಕ್ತ ಕಾಜಲಿನ ದುಂಬಾಳ್ತೆಡು ಮಾಮಲ್ಲ ಪ್ರತಿಭಟನೆ ಶುಕ್ರವಾರ ಬಯಕು ಕುಡ್ಲ ಅಡ್ಯಾರ್ ಕಣ್ಣೂರದ ಶಾ ಗಾರ್ಡನ್ ನಡೆದಿದ್ದು. ಕೇಂದ್ರ ಸರ್ಕಾರ ಜಾರಿ ಮಲ್ತನ ವಕ್ಫ್ ತಿದ್ದುಪಡಿ ಕಾಯ್ದೆಗೂ ವಿರೋಧ ತೋಜಾದು ಬೊಕ್ಕ ಕಾಯ್ದೆರು ಪಿರದೆಪ್ಪೆರೆ ಒತ್ತಾಯ ಮಲ್ತದು ಶುಕ್ರವಾರ ಕುಡ್ಲದ ಅಡ್ಯಾರ್ ಕಣ್ಣೂರದ ಶಾ ಗಾರ್ಡನ್ ಕರ್ನಾಟಕ ಉಲಾಮಾ ಒಕ್ಕೂಟದ ದುಂಬಾಳ್ತೆಡು ಭಾರಿ ಮಲ್ಲ ಪ್ರತಿಭಟನೆ ನಡಪಾಯರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂಲೆ ಮೂಲೆಡ್ದು ಮುಸ್ಲಿಂ ಸಮುದಾಯದ ಬತ್ತದು ಪ್ರತಿಭಟನೆಡು ಸೇರುತ್ತಿರು. ರಾಜಮಾರ್ಗ ಸಂಚಾರ ಇಡೀ ಬಂದ್ ಆದಿತ್ತಳು. ಆಂಬ್ಯುಲೆನ್ಸ್ ಗಾಡಿಲ ಟ್ರಾಫಿಕ್ ಬಂದಡು ತಿಕ್ಕಲ್ದು ಬೂರ್ದು ಸಂಚಾರಿ ಪೊಲೀಸರು ಐನು ಪೋಯರೆ ಅವಕಾಶ ಮಲ್ತು ಕೊರಿಯರು. ಒಡಿಪು, ಕೊಡಗು, ಚಿಕ್ಕಮಗಳೂರು, ಕಾಸರಗೋಡು ಜಿಲ್ಲೆಡ್ದಲ ಜನ ಬೈದರು. ಜಿಲ್ಲೆದ ಹೆಚ್ಚಿನ ಮಾತ ಮುಸ್ಲಿಂ ನಾಯಕರು ಪಾಲ್ದೆ ತುಂದರು. ನೇತ್ರಾವತಿ ಸುದೆ ಅಂಚಿದ ಹರೇಕಾಳ, ಪಾವೂರು, ಕೊಣಾಜೆ, ಪಜೀರ್, ಅಮ್ಲಮೊಗೇರ್, ಮುನ್ನೂರು, ಬೊಲ್ಮಾ, ಮಂಚಿನಾಡಿ, ಕಿನ್ಯ, ಕುರ್ನಾಡ್ ಇರ ಗ್ರಾಮಲೆಡ್ದು ಹರೆಕಳ ಅಡ್ಯಾರ್ ಸಂಘ ಆದ ಜನ ಬೈದೇರು. ನೇತ್ರಾವತಿ ಸುದ್ದೆಟ್ ಓಡ ಗಲಸತ್ ಶಾ ಗಾರ್ಡನ್ಗೂ ಬೈದೇರು. ಪಡೇಲ್ಟ್ ಅರ್ಕುಳಮುಟ್ಟ ರಾಜಮಾರ್ಗೋಡು ಜನ ದಿಂಜಿದಿತ್ತಂಡ. ಮಧ್ಯಾಹ್ನಡ್ದು ಬೊಕ್ಕ ಕಣ್ಣೂರು ದರ್ಗಾಡ್ದು ಜಿಯಾರತ್ ನಡಪಾಯನೆಡ್ದು ಬೊಕ್ಕ ಶಾ ಗಾರ್ಡನ್ ಸಭೆ ನಡೆತಂಡ. ಕರ್ನಾಟಕ ಉಲಮಾ ಒಕ್ಕೂಟದ ದುಂಬಾಳ್ತಿಡು ನಡಪಾಯಿನ ಪ್ರತಿಭಟನೆಡು ಒಕ್ಕೂಟದ ಗುರ್ಕಾರರು ಸೈಯದ್ ಇಸ್ಮಾಯಿಲ್ ತಂಗಳ್ ಉಜ್ರೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ಖಾಜಿ ತ್ವಾಖಾ ಅಹ್ಮದ್ ಮುಸ್ಲಿಯಾರ್, ಒಡಿಪು ಸಂಯುಕ್ತ ಖಾಜಿ ಅಬ್ದುಲ್ ಹಮೀದ್ ಮುಸ್ಲಿಯಾರ್, ಕರ್ನಾಟಕ ವಕ್ಫ್ ಮಂಡಳಿದ ದುಂಬುದ ಗುರ್ಕಾರರ್ ಮೌಲಾನಾ ಶಾಫಿ ಸಆದಿ, ಒಕ್ಕೂಟದ ಪ್ರಧಾನ ಕಾರ್ಯಂತರ್ ಉಸ್ಮಾನುಲ್ ಫೈಜಿ ತೊಡಾರ್, ಜಿಲ್ಲಾ ವಕ್ಫ್ ಸಲಹಾ ಸಮಿತಿದ ಗುರ್ಕಾರರ್ ಅಬ್ದುಲ್ ನಾಜಿರ್ ಲಕ್ಕಿಸ್ಟಾರ್, ಮೌಲಾನಾ ಅಬ್ದುಲ್ ಆಜೀಜ್ ದಾರಿಮಿ ಚೊಕ್ಕಬಟ್ಟು ಪಾಲ್ದೆ ತುಂಡೇರು. ಖಂಡಿತ ಆಫತ್ತು. ವಕ್ಫ್ ಆಸ್ತಿ ಕಬಳಿಸುವ ಹುನ್ನಾರ ದುಷ್ಟ ಶಕ್ತಿಗಳಿಗಿದು ದಿಕ್ಕು. ಅನಗತ್ಯ ಅಬ್ಬರದ ಘೋಷವಿಲ್ಲ. ಸಮುದಾಯ ಬಂಧನ್ನ ಗುರಿಯಾಗಿಸಿ ನಿರಂತರವಾಗಿ ದಮನಕಾರಿ ನೀತಿಗಳನ್ನು ಹೇರುವ ಸರ್ಕಾರದ ಕಣ್ತೆರೆಸುವ ಐತಿಹಾಸಿಕ ಸಮಾವೇಶ. ಸರ್ಕಾರವೇ ನಿನ್ನ ಕಾಯ್ದೆ ಅನ್ಯಾಯ, ಅನ್ಯಾಯ ವಕ್ಫ್ ಸಂರಕ್ಷಣವೇ. ಬೀದರ್ಡು ವಾರ್ತಾ ಮಾಡಿಗೂ ಪೆಟ್ಟುಪಾಡ್ನ ಕಾರ್ಡ್ ಅಧಿಕಾರಿನು ಅಮಾನತು ಮಲ್ತದು ಆದೇಶ ಪಿದಡ್ಪಾದಂಡು. ಮುಖ್ಯಮಂತ್ರಿ ಬರ್ಪೆರಿಂದು ದೈ நடந்த ಅಮಸರಡು ಮಲ್ಲ ದೈಕ್ಲೆನು ನಡ್ನ ಬಗೆಟ್ ವಾರ್ತಾ ಮಾಡಿ ರವಿ ಪ್ರಶ್ನೆ ಮಲ್ತದು ಚಿತ್ರೀಕರಣ ಮಲ್ತದಿತ್ತೇರು. ಬೀದರ್ಡು ಹೊನ್ನಿಕೇರಿ ಗಸ್ತ್ ಕಾಡು ಪಾಲಕಿರಾದುಪ್ನ ದಸ್ತಗಿರಿ ಸಾಬಿರಿನ ಕಾಡು ಸಂರಕ್ಷಣಾ ಅಧಿಕಾರಿ ವಾನತಿ ಎಂ ಅಮಾನತ್ ಮಲ್ತದ ಆದೇಶ ಕೊಡ್ತೀರು. ಕಾಡು ಮಂತ್ರಿಯರ್ನ ಊರ್ದ ಜಿಲ್ಲೆ ಆದುಪ್ನ ಬೀದರ್ಡು ಕಾಡಾಧಿಕಾರಿಲು ವಾರ್ತಾಮಾಣಿಗೆ ಪೆಟ್ಟು ಪಾಡ್ದು ಬೋಡ್ಚಾಂದಿ ಶಬ್ದಲೆಡು ಕುಚ್ಚನೆ ಮಲ್ತಿತ್ತೇರು. ಕಾಡು ಇಲಾಖೆ ಮಾರ್ಗದ ರಡ್ಡು ಬರಿಟ್ಲ ದೈಕ್ಲೇನ್ ನಡಂದೆ ಮುಖ್ಯಮಂತ್ರಿ ಬರಿಯರ ಇತ್ತು ನೀಡಿದವರ ರಾತ್ರೋರಾತ್ರಿ ಮಲ್ಲ ದೈಕ್ಲೇನ್ ನಡಪುನ ಕೆಲಸ ಮಲ್ಪಾದಿತ್ತೇರು. ಒಂದೆಂತೂವಿನ ವಾರ್ತಾಮಾಣಿ ರವಿ ಪನ್ಪುನಾರು ಅರೆನ ಗಾಡಿ ಉಂತದು ವಿಡಿಯೋ ಮಲ್ತಿದ್ದೇರು. ಏಪ್ರಿಲ್ 14க்கு ಮುಖ್ಯಮಂತ್ರಿ ಬರ್ಪುನೆಕ್ 15க்கு ಈ ರೀತಿ ದೈಕ್ಲೇನ್ ನಡಪುನ ವಿಚಾರನು ಕಾಡು ಅಧಿಕಾರಿಗಳ ಪ್ರಶ್ನೆ ಮಲ್ತಿದ್ದೇರು. ಈ ಪೊರ್ತುಡು ದಸ್ತಗಿರಿ ಸಾಬ್, ಶಾಂತಕುಮಾರ್, ಗಜಾನಂದ ಬೊಕ್ಕ ಸಂಗಮೇಶ ಸೇರ್ದು ವಾರ್ತಾಮಾಣಿ ರವಿಗೆ ಪೆಟ್ಟು ಪಾಡ್ದೇರು. ಈ ಬಗೆಟ್ ಪೊಲೀಸರಿಗೆ ದೂರು ಕೊಡ್ದಿತ್ತಿದ್ದು ಜಿಲ್ಲೆದ ವಾರ್ತಾಮಾಣಿಲು ಪ್ರತಿಭಟನೆ ನಡಪಾದು ಏವ್ರ ತೋಜಾದಿರು. ತಪ್ಪು ಮಲ್ತನಕಿನ ಮಿತ್ತು ಕ್ರಮದ ತೊನೆಯರೆ ಮುಖ್ಯಮಂತ್ರಿ ಬೊಕ್ಕ ಮಂತ್ರಿಯರಿಗೆ ಒತ್ತಾಯ ಮಲ್ತಿತ್ತೇರು. ವಿಚಾರ ಕಾಡು ಮಂತ್ರಿ ಈಶ್ವರ ಖಂಡ್ರೆಗೆ ಗೊತ್ತಾದು ತಪ್ಪು ಮಲ್ತನಕಿನ ಮಿತ್ತು ಕ್ರಮದ ತೊನೆಯರೆ ಸೂಚನೆ ಕೊಡ್ದಿತ್ತೇರು. ಅಂಚಾದು ಆದೇಶ ಪಿದಾಡ್ಪಾದು ಕಾಡು ಪಾಲಕೆ ದಸ್ತಗಿರಿ ಸಾಬನು ಅಮಾನತ್ ಮಲ್ತದಂಡು.
ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವರ್ಷದ ಜಾತ್ರೆಡು ಶುಕ್ರವಾರ ರಾತ್ರಿ ಸಸಿಬಿತ್ಲು ಭಗವತಿಯರನ್ನ ಭೇಟಿ ಆದ ಮಹಾರಥೋತ್ಸವ ನಡೆತಂಡು. ಮುಲ್ಕಿ ಸೀಮೆದ ಬಪ್ಪನಾಡು ತುಳುನಾಡದ ಪುರಾಣ ಬೊಕ್ಕ ಜನಪದ ಇತಿಹಾಸದ ನಾಡು ಆದಿತ್ತದು ಬಪ್ಪ ಪ್ಯಾರಿಗ ಕನಟು ತೋಜಿನ ದುರ್ಗಾ ಪರಮೇಶ್ವರಿ ನಿಲಿವೂರ್ದುನ ಕ್ಷೇತ್ರ ಪನ್ಪುನ ಪೆರ್ಮೆಗೆ ಸಂದದಂಡು. ಬಪ್ಪ ಸಾಹುಕಾರನ ಪುದರ್ಡೆ ಬಪ್ಪನಾಡು ಪನ್ಪುನ ಊರು ಉಂಡಾದು ಬಪ್ಪ ಬ್ಯಾರಿಗ ಒಲಿದ್ನ ದೇವಿಯಿಂದ ಕಾರ್ಣಿಕ ಮೆರುವಂದುಪುನ ಬಪ್ಪನಾಡದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಏಪ್ರಿಲ್ 11 ಕೊಡಿಯೇರ್ದು ವರ್ಷಾದಿ ಜಾತ್ರೆ ನಡೆದು ಎಣ್ಮನೆ ದಿನ ಶುಕ್ರವಾರ ಮಹಾರಥೋತ್ಸವ ಆಟಣೆ ಆದಿತ್ತಂಡು. ದುಂಬುನಾನಿ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಗೆ ಊರ ಪರ ಊರ ಭಕ್ತರು ಒಪ್ಯಾಯಿನ 1.5 ಲಕ್ಷದಾತ ಚೆಂಡು ಮಲ್ಲಿಗೆ ಪೂತ ರಾಶಿಡು ಶಯನೋತ್ಸವ ನಡೆದಿತ್ತದು ಶುಕ್ರವಾರ ಪುಲ್ಯಕಾಂಡೆ ಬಾಕಿಲ್ದೇ ಇದ್ದೇರು. ಬಯ್ಯಗ ಪೊರ್ತು ಕಂತು ನಡೆದ ಬೊಕ್ಕ ಉಚ್ಚಯ ಬಲಿ ಶುರುವಾಂಡು. ಓಕುಳಿ ಶ್ರೀದೇವಿ ಬೊಕ್ಕ ಸಸಿಬಿತ್ಲು ಶ್ರೀ ಭಗವತಿಯರ್ನ ಭೇಟಿ ನಡತ್ತಂಡೆ. ತೇರಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಗೆ ಪೂಜೆ ಕರೆತು ನಡೆದ ಬೊಕ್ಕ ಊರ ಪರ ಊರ ಭಕ್ತರು ಸೇರಿದು ತೇರು ಒಯ್ತೇರು. ಮಹಾರಥೋತ್ಸವ ಭಾರಿ ಗೌಜಿಡ್ ನಡತ್ತಂಡು. ಅಕೇರಿಗೂ ಜಳಕ ಅದು ಜಾತ್ರೆದ ಕೊಡಿಜಾಯರು ಕಾಂಡಿಡ್ದೆ ಭಾರಿ ಜನ ಭಕ್ತರು ಬಪ್ಪನಾಡು ಕ್ಷೇತ್ರಗೂ ಬರನಿತ್ತದು ಶ್ರೀದುರ್ಗಿನ ಇಂಬು ನಟ್ಟೊಂದು ಪ್ರಸಾದದ ತೊಂಡಿರು. ದೇವಸ್ಥಾನದ ಅನುವಂಶಿಕ ಮುಕ್ತೇಸರರು ಮುಲ್ಕಿ ಅರಮನೆತ ದುಗ್ಗಣ್ಣ ಸಾವಂತರಸರು ಕಾರ್ಯತೂವನ್ನ ಅಧಿಕಾರಿ ಶ್ವೇತಾ ಪಳ್ಳಿ ಮುಲ್ಕಿ ಒರಂಬ ಮಾಗಣದ ಭಕ್ತರು ಬೊಕ್ಕ ಪರ ಊರ ಭಕ್ತರಿ ಪೊರ್ತುಡಿತ್ತೇರು. 20 ಐತಾರ ಮಧ್ಯಾಹ್ನ ಸಂಪ್ರೋಕ್ಷಣೆ 22 ಅಂಗಾರೆ ದೇವಸ್ಥಾನದ ಆಡಳಿತಗೂ ಸೇರಿದನ ಕೊಳಚಿ ಕಂಬುಲ ಜಾರಂದಾಯ ದೈವದ ನೇವ ನಡಪೆರುಂಡು. ಸಮಾಜದ ಅಸಮಾನತೆ ದೂರ ಮಲ್ಪರೆ ಎಂಕ್ಲು ಜಾತಿ ಲೆಕ್ಕ ದೆಪ್ಪುನ ಮಲ್ತೊಂದುಲ್ಲ ಕರಿನ ಲೋಕಸಭಾ ಓಟದ ಪಕ ಪ್ರಣಾಳಿಕೆಡು ಇಚಾರ ತೆರಿಪಾದಿತ್ತಾಂದು ದುಂಬುದ ಮಂತ್ರಿ ಬಿ ರಮಾನತರೈ ಪಂತೆರ. ರಾಜ್ಯದ ದುಂಬುದು ಮಂತ್ರಿ ಬಿ ರಮಾನತರೈ ಸುದ್ದಿಕೂಟುಡು ಪಾತಿರ್ದು ಸಾಮಾಜಿಕ ನ್ಯಾಯ ಜಾತಿ ಭೇದ ದೂರ ಮಲ್ಪುನ ದಿಟ್ಟಿಡು ಜಾತಿ ಗಣತಿ ಮಲ್ತುಂದುಂಡು
ಕಾಂಗ್ರೆಸ್ ಪಕ್ಷ ತೀರ್ಮಾನ ಮಲ್ತು ನಂಚಕರಿನ ಲೋಕಸಭಾ ಓಟುದ ಪಗ ಪ್ರಣಾಳಿಕೆಡು ವಿಚಾರ ತಿರಿಪಾದ ಒಂದು ಎಂಕ್ಲಿನ ಪಕ್ಷದ ನಿರ್ಧಾರ ಆದಿತ್ತದು ಸಮಾಜದ ಅಸಮಾನತೆಯನ್ನು ದೂರ ಮಲ್ಪೆರೆ ಎಂಕ್ಲು ಜಾತಿದ ಲೆಕ್ಕ ದೆತ್ತೊಂದುಲ್ಲ ಅಂದು ಪಂಡಿರು. ಸಾಮಾಜಿಕ ಶೈಕ್ಷಣಿಕ ವರದಿ ಆಧಾರಡು ದಿಂಜ ಜನಕ್ಲಿನ ಎಡ್ಡೆಪ್ಪುನು ದುಂಬುದಿ ಒಂದೇನು ಮಲ್ಪೆರೆ ಪಿದಾಡ್ದಂಡು ಒಂದು ಪಕ್ಷದ ನಿರ್ಧಾರ ಆಯ್ನಿಡ್ದವರ ಒಂದಿಟ್ಟು ಏರ್ನಲ ಅಪಸರ ಇಜ್ಜಿ ಆಂಡ ಬಿಜೆಪಿ ಜೆಡಿಎಸ್ ಒಂದು ಸರಿ ಇಜ್ಜಿಂದು ಪನೊಂದುಲ್ಲಿರು ಸರಿ ಇಜ್ಜಿಂಡ ಸರಿ ಮಲ್ಪನ ಅವಕಾಶ ಉಂಡು ಆಂಡ ಜಾತಿ ಗಣತಿಗೆ ಎದುರು ಪಕ್ಷದಕ್ಲಿನ ವಿರೋಧ ಸರಿಯತ್ತಂದು ಆರ್ಪಂಡೇರು. ಜಯಪ್ರಕಾಶ್ ಹೆಗ್ಡೇರ್ನ ಆಯೋಗ ಕಟ್ಟದ್ನ ಬಿಜೆಪಿ ಪಕ್ಷ ಆಂಡ ಆಯೋಗದ ಗುರ್ಕಾರ್ಯರು ಸಮಾಧಾನೋಡು ಪಾತಿರ್ದೇರು. ಒಂದೇನು ವಿರೋಧ ಮಲ್ಪನ ಸರಿಯತ್ತು ದಲಿತರು ಆದಿವಾಸಿಲು ಪಿರವರಿದ್ನ ವರ್ಗದಕ್ಲಿಗೆ ನ್ಯಾಯತಿ ಕೊಡಾಯಿನ ಜಾತಿ ಗಣತಿ ಆವೋಡಾಯಿನ ಅಗತ್ಯ ಆದುಂಡೊಂದು ರಮಣತ್ ರೈ ಪಂಡೇರು. ವರ್ಗ ಜನರಿಗೆ ಸಾಮಾಜಿಕ ನ್ಯಾಯವನ್ನು ಕೊಡಬೇಕು. ಜಾತಿ ತಾರತಮ್ಯ ಬಹಳ ವರ್ಷಗಳು ನಡೀತಾ ಇದೆ. ಇದನ್ನು ಹೋಗಲಾಡಿಸುವ ದೃಷ್ಟಿಯಿಂದ ಇವತ್ತು ಜಾತಿಯ ಜನಗಣತಿಯನ್ನು ಮಾಡಬೇಕು ಅಂತೇಳಿ ನಮ್ಮ ಪಕ್ಷ ಕಾಂಗ್ರೆಸ್ ಪಕ್ಷ ತೀರ್ಮಾನ ಮಾಡಿಕೊಂಡು ಕಳೆದ ಲೋಕಸಭಾ ಚುನಾವಣೆಯಲ್ಲಿ ಪ್ರಣಾಳಿಕೆಯಲ್ಲಿ ನಾವು ಹೇಳಿದ್ದೇವೆ. ನಮ್ಮ ಪಕ್ಷದ ನಿಲುವು ಅದು ಸಮಾಜದ ಅಸಮಾನತೆಯನ್ನು ದೂರ ಮಾಡ್ತಕ್ಕಂಥ ಜಾತಿಯ ಜನಗಣತಿಯನ್ನು ಮಾಡ್ತೇವೆ ಅಂತೇಳಿ ಆ ದೃಷ್ಟಿಯಿಂದ ಇವತ್ತು ತೆಲಂಗಾಣದಲ್ಲಿ ಜಾತಿಯ ಜನಗಣತಿಯ ಮಾಡ್ತಕ್ಕಂಥ ಹಂತಕ್ಕೆ ಅಲ್ಲಿ ಕೂಡ ನಡೀತಾ ಇದೆ. BJP ಇರ್ಬೋದು, JDS ಇರ್ಬೋದು, ಈ ಪ್ರಣಾಳಿಕೆಯಲ್ಲಿ ದತ್ತಾಂಶಗಳು ಸರಿ ಇಲ್ಲ ಅಂತ ಹೇಳ್ತಾರೆ. ಯಾವುದೇ ನ್ಯೂನತೆ ಇದ್ದರೆ ಅದನ್ನು ಸರಿಪಡಿಸ್ತಕ್ಕಂಥ ಕೆಲಸವನ್ನು ಮಾಡಬಹುದು. ಆದರೆ ಈ ಏನು ಜಾತಿಯ ಜನಗಣತಿಯನ್ನು ತರಲಿಕ್ಕೆ ಹೊರಟಿರ್ತಕ್ಕಂಥದ್ದಕ್ಕೆ ವಿರೋಧ ಪಕ್ಷಗಳು ವಿರೋಧ ಮಾಡ್ತಕ್ಕಂಥದ್ದು ಸರಿಯಲ್ಲ ಅಂತ ಹೇಳ್ತಕ್ಕಂಥ ಮಾತನ್ನು ನಾನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೀನಿ. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಸಂಕ್ರಾಂತಿಗೂ ಕೊಡಿಯೇರ್ದು ಏಪ್ರಿಲ್ 20 ವರ್ಸಾದಿ ಜಾತ್ರೆ ನಡೆದುಂಡು. ಶುಕ್ರವಾರ ಪಗೇಲು ತೇರು ನಡೆತುಂಡು. ಐತಾರ ರಾತ್ರಿ ಆರಟ ನಡಪೆರೆ ಉಂಟು. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಬಿಸು ಸಂಕ್ರಾಂತಿಗೆ ಕೊಡಿ ಏರ್ದು ಏಪ್ರಿಲ್ 20 ವರ್ಷಾದಿ ಜಾತ್ರೆ ನಡೆತುಂಡು. ನಾಡ್ದ ಬೇತೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಬಾರಿ ಕಾಣಿಕದ ನಂದಿನಿ ಸುದೆ ಬರಿಟ ನೆಲೆ ಊರ್ದುಪುನ ಶ್ರೀ ಭ್ರಾಮರಿನ ಪುಣ್ಯದ ಕ್ಷೇತ್ರ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಇತ್ತೆ ಶ್ರೀ ದುರ್ಗಿಗೆ ವರ್ಷದ ಜಾತ್ರೆದ ಮಿನದನ ತುಡರಬಲಿ ಉಚ್ಚಯಬಲಿ ಮೂಡು ಸವಾರಿ ಪಡು ಸವಾರಿ ಇಂಚ ಆಜ್ ದಿನ ತರಾವರಿ ಬಗೆಟ್ ದೇವೇರ್ನ ಉಚ್ಚಯ ಕರಿತದು 7 ದಿನ ಶುಕ್ರವಾರ ಪಗೆಲು ತೇರು ಅಟ್ಟಣಾದಿತ್ತಂಡು ಕಾಂಡಿ ದೇವೇರ್ನ ಬಲಿ ಪಿದಾಡ್ದು ಉಚ್ಚಯ ಶುರುವಾಂಡು ಮಂತ್ರಾಕ್ಷತೆ ದೇವೇರ್ನ ರಥ ಬಲಿ ನಡಪಾಯಿ ಬೊಕ್ಕ ದೇವರು ತೇರಿಯೇರಿಯರು ತೇರಡು ಪೂತ ಪೂಜೆ நடத்தண்டு. ಊರ ಪರ ಊರ ಭಾರಿ ಜನ ಭಕ್ತರು ಒಟ್ಟು ಸೇರ್ದಿತ್ತದು ಧಾರ್ಮಿಕ ವಿಧಿವಿಧಾನಗಳು நடத்தி ಬೊಕ್ಕ ಭಕ್ತರು ಸೇರ್ದು ತೇರೊಯ್ತೇರು. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅನುವಂಶಿಕ ಮುಕ್ತೇಶ್ವರಿಯರು ಬೊಕ್ಕ ಪೂಜೆ ಮಲ್ಪನಾರು ಕಟೀಲ್ ವಾಸುದೇವ ಅಸ್ರಣ್ಣ ಬೊಕ್ಕ ಅಸ್ರಣ್ಣ ಅಣ್ಣೆ ಮೆಗ್ಗೆಲ್ಲು ಆಡಳಿತ ಮುಕ್ತೇಶ್ವರಿಯರು ಸನತ್ ಕುಮಾರ್ ಶೆಟ್ಟಿ ಕೊಡೆತ್ತೂರು ಗುತ್ತು ಅತ್ತೂರು ಬೊಕ್ಕ ಕೊಡೆತ್ತೂರು ಮಾಗಣದ ಭಕ್ತರಿ ಪೊರ್ತುಡೆತ್ತೇರು. ರಾತ್ರಿ ಉಚ್ಚಯ ಬಲಿ ಶಯನ ನಡತೊಂದುಂಡು. ಐತರ ಕಾಂಡೆ ದೇವಸ್ಥಾನದ ಬಾಕ್ಲದೆಪ್ಪುವಿರು. ಇಡೀ ರಾತ್ರಿದ ಆರಾಟ ಉಚ್ಚೆಡು ಎಕ್ಕಾರ್ ಯಾತ್ರೆ ಬ್ರಹ್ಮತೇರು ತೂಟೆದಾರ ಶಿಬರೂರು ಕೊಡಮಂದಾಯ ದೈವದ ಭೇಟಿಯಾದ ಜಾತ್ರೆದ ಕೊಡಿಜಾಪೇರು.
ಶ್ರೀಮಂತ ದೇವಸ್ಥಾನಗಳು ಒಂಜಾತುಪ್ಪುನ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಶ್ರೀಮಂತಿಗೆಡು ರಾಜ್ಯದ ಒಂಜನೇ ಸ್ಥಾನ ಪಡೆತಂಡು. ಈ ವರ್ಷ ಕ್ಷೇತ್ರದ ಆದಾಯ 155 ಕೋಟಿ 95 ಲಕ್ಷ ರೂಪಾಯಿಗೂ ಮುಟ್ಟುತುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಶ್ರೀಮಂತಿಗೆಡ್ ರಾಜ್ಯದ ಒಂಜನೇ ಸ್ಥಾನದ ದೇವಸ್ಥಾನ ಆತಂಡು. ಬರ್ಪಣ ಭಕ್ತರು ದಿನೋಡ್ ದಿನ ಹೆಚ್ಚೊಂದಿದ್ದು ಕರಿನ 2 ವರ್ಷಡು ನನಲಾತ ಹೆಚ್ಚಾತಂಡು. ಕರಿನ ವರ್ಷ ದೇವಸ್ಥಾನದ ಆದಾಯ 145 ಕೋಟಿ 1 ಲಕ್ಷ ರೂಪಾಯಿ ಇತ್ತದೆ. ಅವು ಈ ಸರ್ತಿ 9 ಕೋಟಿ 94 ಲಕ್ಷ ಹೆಚ್ಚಾದ 155 ಕೋಟಿ 95 ಲಕ್ಷ ರೂಪಾಯಿಗೆ ಮುಟ್ಟುತುಂಡು. ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ನಡಪನ ನಾಗದೋಷ ಪರಿಹಾರ ಪ್ರಸಾದ ಸೇವೆ ಬೊಕ್ಕ ಪರಕೆದ ಡಬ್ಬಿಡು ಒಟ್ಟಾಯಿನ ಕಾಸದ ಲೆಕ್ಕಾಚಾರಡು ಈತ ಆತಂಡು. ಕ್ಷೇತ್ರಡು ಅಭಿವೃದ್ಧಿ ಕಾರ್ಯಲಿನ ಒಟ್ಟುಗು ಬಿ ಗ್ರೇಡ್ ಬೊಕ್ಕ ಸಿ ಗ್ರೇಡ್ ದೇವಸ್ಥಾನಲಿಗು ಕ್ಷೇತ್ರದ್ದು ಪಣವು ಬೊಕ್ಕ ಬೇತೆ ಸಹಾಯ ಸಹಕಾರ ಒದಗಾವನುಂಡು. ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಗೂ ಬರ್ಪಣ ಭಕ್ತರು ಹೆಚ್ಚಾಯರೆ ಪೊಂಜರಿನ ಧರ್ಮದ ಪ್ರಯಾಣ ವ್ಯವಸ್ಥೆಲ ಕಾರಣ ಆದಿತ್ತದು. ರಾಜ್ಯದ ಮೂಲೆ ಮೂಲೆ ಹಿಡಿದು ಭಕ್ತರು ಬರ್ಪು ನಡೆದವರ ಆದಾಯ ಹೆಚ್ಚೊಂದುಂಡು ಎಂದು ಎನ್ನುದುಂಡು. ಕುಡ್ಲದ ತೋಟ ಗ್ರಾಮದ ಹೊಯ್ಕೆ ಬಜಾರ್ ಸುಭಾಷ್ ನಗರದ ಶ್ರೀ ನಾಗಯಕ್ಷಿ ರಕ್ತೇಶ್ವರಿ ಸನ್ನಿಧಾನಡು ಪ್ರತಿಷ್ಠಾವರ್ಧಂತಿ ಮಲ್ಲ ಉಚ್ಚಯ ರಮಾನಂದ ಭಟ್ ಬೆಳ್ಳಿರ್ಪಾಡಿಯರದು ನಾಗದರ್ಶನ ನಡೆದಂಡು. ಕುಡ್ಲ ತೋಟ ಗ್ರಾಮದ ಹೊಯ್ಗೆ ಬಜಾರ್ ಸುಭಾಷ್ ನಗರದ ಶ್ರೀ ನಾಗಯಕ್ಷಿ ರಕ್ತೇಶ್ವರಿ ಸನ್ನಿಧಿಡು ಪ್ರತಿಷ್ಠಾವರ್ಧಂತಿ ಮಲ್ಲ ಉಚ್ಚಯ ನಡಪಾಯರು. ವೇದಾಂತ ವಿದ್ವಾನ್ ಸುರೇಶ್ ಬಾರಿತಾಯರ್ನ ದುಂಬಾಳ್ತಿಡು ಗಣಯಾಗ ಕಲಶ ಪ್ರತಿಷ್ಠೆ ಪ್ರಧಾನ ಹೋಮ ಪಂಚಾಮೃತಾಭಿಷೇಕ ಕಲಶಾಭಿಷೇಕ ಆಶ್ಲೇಷ ಬಲಿ ಪವಮಾನ ಹೋಮ ಕೂಷ್ಮಾಂಡ ಹೋಮ ತಿಲ ಹೋಮ ಪ್ರಸನ್ನ ಪೂಜೆ ನಡತಂಡು. ರಮಾನಂದ ಭಟ್ ಬೆಳ್ಳಿರ್ಪಾಡಿ ನಾಗದರ್ಶನ ನಡಪಾದ ಕೊರಿಯರು. ಮಧ್ಯಾಹ್ನ ಮಾಪೂಜೆ ನುಪ್ಪುಪ್ರಸಾದ ಅಟ್ಟಣಾದಿತ್ತಂದು. ಕರಿನ 21 ವರ್ಷಲಿಡಿದು ಮುಲ್ಪ ದೇವೇರ್ನ ಆರಾಧನೆ ನಡೆತಂದುಂಡು. ರಕ್ತೇಶ್ವರಿ ಸನ್ನಿಧಾನಡು ವರ್ಷದ ಕಾರ್ಯಕ್ರಮ ತಾನಿ ನಾಗದರ್ಶನ ನಡಪಾಂಡು. ತಿಂಗೊಲ್ದ ಪೂಜೆ ಮಲ್ಪುಂಡು. ನಾಗತಂಬಿಲ ರಕ್ತೇಶ್ವರಿಗೆ ಕುಂಕುಮಾರ್ಚನೆ ನಡತೊಂದೇ ಉಂಡು ಎಂದು ಕೊರಂಗ್ರಪಾಡಿ ಕೆಪಿ ನಾರಾಯಣ ತಂತ್ರಿ ಬೊಕ ಸುರೇಶ್ ಬಾರಿತಾಯರು ಮಾಹಿತಿ ಕೊಡ್ತಾರೆ. ಸಮಿತಿ ಮರ್ಯಾದಿ ಗುರುಕಾರ್ಯರು ಓಸ್ವಾಲ್ಡ್ ವೇಗಸ್, ಗುರುಕಾರ್ಯರು ಎಂ ಭಾಸ್ಕರ್ ರಾವ್, ಒತ್ತು ಗುರುಕಾರ್ಯರು ಧನಂಜಯ ಗಟ್ಟಿ, ಕಾರ್ಯಂತರು ಚೇತನ್ ಕುಮಾರ್ ಗಟ್ಟಿ, ರವಿಕುಮಾರ್ ಗಟ್ಟಿ, ಪೃಥ್ವಿರಾಜ್, ಚಂದ್ರಹಾಸ ಕೋಟ್ಯನ್, ಸತೀಶ್ ನಾಯಕ್, ಸಂಜಯ್ ಕುಮಾರ್, ಜೆ ಜಯಂತಿ, ರಿಮಿತಾ ನಾಯಕ್ ಊರ್ದ ಸುತ್ತಮುತ್ತದ ಭಕ್ತರು ಪಾಲ್ಗೊಂಡಿರು. ಹೊಯ್ಗೆ ಬಯಲಿನಲ್ಲಿರುವಂಥ ನಾಗಯಕ್ಷಿ ರಕ್ತೇಶ್ವರಿ ಸನ್ನಿಧಾನ ಅಂತ ಹೇಳಿ ಹಳೆ ಪುರಾತನ ಕಾಲದಲ್ಲಿದ್ದಂಥ ಒಂದು ನಾಗಕ್ಷೇತ್ರ. ಅದು ಅಜೀರ್ಣಾವಸ್ಥೆಯಲ್ಲಿ ಇದ್ದುಕೊಂಡು ಒಂದು ಕ್ರಿಶ್ಚಿಯನ್ ಮನೆತನದಲ್ಲಿ ಒಂದು ಸ್ಥಳದಲ್ಲಿತ್ತು, 3 ಸೆನ್ಸು ಸ್ಥಳದಲ್ಲಿತ್ತು. ಅದನ್ನು ಅವರಿಗೂ ಏನೂ ಉಪಯೋಗ ಮಾಡೋಕ್ಕಾಗದೆ ಪರಿಸರದಲ್ಲೆಲ್ಲ ಮರಗಳು ಮಟ್ಟುಗಳೆಲ್ಲ ಇದ್ದು ತುಂಬ ಅಜೀರ್ಣಾವಸ್ಥೆಯಲ್ಲಿತ್ತು. ಅಂಥ ಸಂದರ್ಭದಲ್ಲಿ ಇಲ್ಲೆಲ್ಲ ಪ್ರಶ್ನೆ ಚಿಂತನೆ ಮಾಡುವಾಗ ನಾಗದೇವರ ರಕ್ತೇಶ್ವರಿ ಸನ್ನಿಧಾನ ಉಂಟು, ಅದಕ್ಕೆ ವಿಶೇಷವಾದ ಒಂದು ಸ್ಥಾನಕಲ್ಪನೆಯನ್ನು ಮಾಡಬೇಕು ಅಂತ ಹೇಳುವಂಥ ಚಿಂತನೆ. ಅದು ಅನ್ಯ ಧರ್ಮದಲ್ಲಿದ್ದ ಕಾರಣದ ಏನು ಮಾಡಲಿಕ್ಕೆ ನಮಗೆ ಬಹಳ ಒಂದು ಸಮಸ್ಯೆ ಇತ್ತು. ಆ ಸಮಸ್ಯೆಯನ್ನು ಅವರ ಹತ್ರ ಹೋಗಿ ನಿವೇದನೆ ಮಾಡುವಾಗ ವೇಗಸ್ ಅಂತ ಹೇಳುವವರು ಅವರು ಆ ಸ್ಥಳವನ್ನು ನಮಗೆ ಬಿಟ್ಟು ಕೊಡಲಿಕ್ಕೆ ಬಿಟ್ಟರೆ ನಿಮ್ಮ ಮುಖಾಂತರ ಆದರೆ ನಾನು ಬಿಟ್ಟು ಕೊಡ್ತೇನೆ, ಜೀರ್ಣೋದ್ಧಾರ ಮಾಡಬೇಕು ಅಂತ ಹೇಳುವಂಥದ್ದು. ಅದನ್ನು ಜೀರ್ಣೋದ್ಧಾರ ಮಾಡಿ 21 ವರ್ಷದ ಹಿಂದೆ ಅದಕ್ಕೆ ಪ್ರತಿಷ್ಠಾಪನೆ ಎಲ್ಲ ಮಾಡಿದ್ದರು. ಅಂಥ ಸಂದರ್ಭದಲ್ಲಿ ಅವರು ತುಂಬ ಧನ ಸಹಾಯ ಮಾಡಿದ್ದಾರೆ ಈ ಸ್ಥಳ ಬೆಳಗಬೇಕು ಅಂತೇಳಿ. ಅವರು ಬೇರೆ ಮತದವರು ಆದರೂ ಸಹ ಈ ಸ್ಥಳದ ಬಗ್ಗೆ ಅವರಿಗೆ ವಿಶೇಷ ಅಭಿಮಾನ. ಇವತ್ತು ಅವರ ತಿಂಗಳ ಸೇವೆ ಆಗ್ತಾ ಉಂಟು. ಅದು ಇಲ್ಲಿಯ ಸ್ಥಳದ ಒಂದು ಮಹತ್ವ. ಅದೇ ರೀತಿಯಾಗಿ ರಕ್ತೇಶ್ವರಿ ಸನ್ನಿಧಾನ ಇಲ್ಲಿ ಒಂದು ಏನು ಅಂತಂದರೆ ಪ್ರತಿ ವಾರ್ಷಿಕೋತ್ಸವದ ಸಂದರ್ಭದಲ್ಲಿ ನಾಗದೇವರ ದರ್ಶನ ಸೇವೆ ಬಂದ ಭಕ್ತರಿಗೆಲ್ಲರಿಗೂ ಪ್ರಸಾದ ಹಂಚುವಂಥದ್ದು ಒಂದು ವಿಶೇಷ ಇದು ಅಂತೇಳಿ. ದೇವೇರನಾವಡ್ ನಾಗದೇವರನಿ ದೈವದೇವರನಾವಡ್ ಪ್ರತಿಷ್ಠಾಪನ ಮಾತ ಮಲ್ತಿ ಬೊಕ್ಕ ಅಂಚನೆ ಬುಟ್ರಗಿಜ್ಜಿ ಐಕ ಬೋಡಾಪನಂಚಿತನ ವರ್ಷಂ ಪ್ರತಿಯಾದ ಬೋಡಾಪನ ಕಲಾ ಸಾನ್ನಿಧ್ಯ ಅಭಿವೃದ್ಧಿಯವರಿಗೋಸ್ಕರವಾದ ಸತ್ಕರ್ಮಾನ ಮಾತ ಮಲ್ತೊಂದು ಬಲ್ಲೆ ಬಣ್ಣದ ಶಾಸ್ತ್ರೋಡ ಬಂತೇರು ಜಾತ ಪನಗ ಐತ ಉದ್ದೇಶವಾದ ಸುರೇಶ ಬಾರಿತಾಯರ್ನ ಒಂದು ಜವಾಬ್ದಾರಿಡು ಪಂಚಮಿ ನಾಗದೇವರಿಗೆ ತನತಂಪು ಸೇವೆನ ಮಾತ ಅರ್ಪಣೆ ಮಾತ ಮಲ್ತೊಂದು ಬರ್ತೀನಿ.
ಅಂಚನೆ ವಿಶೇಷವಾದ ಪ್ರತಿಷ್ಠಾ ವರ್ಧಂತಿತ ಅಂಗವಾದ ದುಮನಾನಿ ವಿಶೇಷವಾದ ವಾಸ್ತು ಪೂಜೆ ವಾಸ್ತುಯಾಗ ವಾಸ್ತು ಬಲಿದಾನನಾದಿ ಮಾತ ಅರ್ಪಣೆನ ಮಾತ ಮಲ್ತೊಂದು ಶುದ್ಧಿ ಪ್ರಕ್ರಿಯೆನ ಮಾತ ಮಲ್ತೊಂದು ವಿಶೇಷವಾದ ಪ್ರತಿಷ್ಠಾಪನದ ದಿನ ತಾನಿ ನಾಗದೇವರಿಗೆ ಮಾತ ಬೋಡಾಪನಂಚಿತಿನ ಸತ್ಕರ್ಮುಲು ಮಾತ ಅರ್ಥಾತ್ ನಾಗದೇವರನ ಸಾನ್ನಿಧ್ಯ ಅಭಿವೃದ್ಧಿ ಆವಡು ಸಾನ್ನಿಧ್ಯ ಕಲಾ ಚೈತನ್ಯ ಅಭಿವೃದ್ಧಿ ಆಯ್ನಿಂದಾಣ ಮಾತ್ರ ಇಡೀ ಏರು ಮಾತ ಭಕ್ತ ಜನಕುಲು ಬರ್ಪೇರ ಅಗಲಿಗೆ ಕಷ್ಟ ಪಣ್ಣದ ಪನ್ನಗ ಇಷ್ಟಾರ್ಥ ಕುರುಪಿನ ಸಾನ್ನಿಧ್ಯ ಬರಡು ಆ ಸಂಕಲ್ಪಡು ಪಂಚವಿಂಶತಿ ಬ್ರಹ್ಮಕುಂಭಾಭಿಷೇಕನ ಮಾತ ಅರ್ಪಣೆನ ಮಾತ ಮಲ್ತೊಂದು ರಕ್ತೇಶ್ವರಿ ಸಾನ್ನಿಧ್ಯಗಳ ಬೋಡಾಪನಂಚಿತಿನ ನವಕ ಪ್ರಧಾನ ಕಲಶಾಭಿಷೇಕನ ಅರ್ಪಣೆನ ಮಾತ ಮಲ್ತೊಂದು ಸರ್ವ ಪ್ರಾಶ್ಚಿತ್ತಭೂತವಾದ ಆಶ್ಲೇಷ ಬಲಿದಾನ ಸೇವೆ ಮಾತೆಲ್ಲ ಗೊತ್ತಿತ್ತನೇ ವಿಚಾರ ನಾಗದೇವರಿಗೆ ಬಹಳ ಪ್ರೀತಿಯಾಯಿನಂಚಿತಿನ ಸೇವೆಯು ಪಣ್ಣಂದಾಂಡ ಅವು ಆಶ್ಲೇಷ ಬಲಿದಾನ ಸೇವೆ ಆ ಸೇವೆನ ಮಾತ ಅರ್ಪಣೆನ ಮಾತ ಮಲ್ತೊಂದು ನಾಗ ಸಂದರ್ಶನನ ಮಾತ ಮಲ್ತದ್ದು ದೇವರನ ಮಾತ ಅಮೃತವಾಕ್ಯನ ಮಾತ ಕೇನ್ಲಕ್ಕಾಂಡ್ ಅಂಚಾದ ಪುನಗ ಅನ್ನಾರಾಧನೆ ಸೇವೆಯಲ್ಲ ಈ ಕ್ಷೇತ್ರದ ಅರ್ಪಣೆ ಮಲ್ತೊಂದು ಬರೋ ಒಂದು ವಾಮಂಜೂರದ ಶ್ರೀ ಅಮೃತೇಶ್ವರ ದೇವಸ್ಥಾನದ ವರ್ಷದ ಉಚ್ಚಯಡು ಶುಕ್ರವಾರ 4ನೇ ದಿನದ ಚೆಂಡು ಉಚ್ಚಯ ನಡೆತಂಡು ಶನಿವಾರ 5ನೇ ದಿನದ ಚೆಂಡು ಆದ ಐತಾರ ತೇರು ನಡೆಪೆರೆ ಉಂಟು. ಕುಡ್ಲದ ವಾಮಂಜೂರು ಶ್ರೀ ಅಮೃತೇಶ್ವರ ದೇವಸ್ಥಾನಡು ಕಾಲಾದಿ ಉಚ್ಚಯ ಬಿಸು ಸಂಕ್ರಾಂತಿದ ದಿನ ಕೊಡಿ ಎರ್ದು ಏಪ್ರಿಲ್ 22 ಮುಟ್ಟ ನಡೆತುಂಡು. ಕುಡುಪು ನರಸಿಂಹತಂತ್ರಡಿನ ಪೌರೋಹಿತ್ಯುಡು ಪ್ರಧಾನ ಪೂಜೆ ಮಲ್ಪನ ಟಿ ಬಾಲಕೃಷ್ಣ ಭಟ್ರು ಇತ್ತದು ಉಚ್ಚಯದ ಧಾರ್ಮಿಕ ಕಾರ್ಯಗಳು ನಡೆಸುತ್ತಿದ್ದು ಆಜನ ದಿನ ಶುಕ್ರವಾರ 4ನೇ ದಿನದ ಚೆಂಡು ಉಚ್ಚಯ நடத்தண்டு. ದೇವಸ್ಥಾನದ ಸಂಪ್ರದಾಯದಂಚ ವಾದ್ಯ ಮೇಳಡು ವಿಶೇಷ ಚೆಂಡಿನ ಕನತದ್ದು ದೇವಸ್ಥಾನದ ಎದುರುದ ದೇವೇರ್ನ ಕಂಡವು ಪಾಡ್ ನಡೆದು ಬೊಕ್ಕ ಜವನೇರು ಮಲ್ಲಕ್ಲು ಸೇರಿದು ಚೆಂಡು ಕುಟ್ಟುನ ವಿಶೇಷ ಆಚರಣೆ நடத்தண்டு. ಭಜನಾ ಸಂಕೀರ್ತನೆ ಬಲಿ ಉಚ್ಚಯ ಬೊಕ್ಕ ಚಂದ್ರಮಂಡಲೋತ್ಸವ ಭಾರೀ ಸಂಭ್ರಮೋಡು நடத்தண்டு. ಊರದ ಸುತ್ತಮುತ್ತ ಗ್ರಾಮಲಿನ ಭಕ್ತರು ಶ್ರೀ ಅಮೃತೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಬಿ ಚಂದ್ರಹಾಸ ರೈ, ಸಮಿತಿ ಸದಸ್ಯರು ಪ್ರವೀಣ್, ಸುಪ್ರೀತಾ, ಪುಷ್ಪಾವತಿ, ಟಿ ಪ್ರಭಾಕರ ಶೆಟ್ಟಿ, ಓಂ ಪ್ರಕಾಶ್ ಶೆಟ್ಟಿ, ದಿನೇಶ್ ಜೆ ಕರ್ಕೇರ ಬೊಕ್ಕ ಚಿತ್ತರಂಜನ್ ದಾಸ್ ಶೆಟ್ಟಿ ಈ ಪೊರ್ತುಡಿತ್ತೇರು. 5 ದಿನದ ಚೆಂಡು ಉಚ್ಚಯಡು ಶನಿವಾರ ಕಡೆ ಚೆಂಡು ಉಚ್ಚಯ ನಡೆತುಂಡು. 20 ಐತಾರ ತೇರು ಐತ ಮನದನಿ ಜಳಕ 22 ರಾತ್ರಿ ಕೊಡಮಂದಾಯ ಬೊಕ್ಕ ಪರಿವಾರ ದೇವಲನ ನೇಮ ನಡಪೆರಂಡು. ಒಡಿಯೂರು ಶ್ರೀ ಗುರುದೇವ ಸೇವಾ ಬಳಗ ಬೊಕ್ಕ ಒಡಿಯೂರು ಶ್ರೀ ವಜ್ರಮಾತಾ ಮಹಿಳಾ ವಿಕಾಸ ಕೇಂದ್ರ ಕುಡ್ಲ ವಲಯದ 21ನೇ ವರ್ಷದ ಗುರುಸೇವಾ ಸಂಭ್ರಮದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ಶುಕ್ರವಾರ ಕುಡ್ಲದ ಬಾಲಂಭಟ್ ಹಾಲ್ ನಡೆತಂಡು. ಒಡಿಯೂರು ಶ್ರೀ ಗುರುದೇವ ಸೇವಾ ಬಳಗ ಬೊಕ್ಕ ಒಡಿಯೂರು ಶ್ರೀ ವಜ್ರಮಾತಾ ಮಹಿಳಾ ವಿಕಾಸ ಕೇಂದ್ರ ಕುಡ್ಲ ವಲಯದ 21ನೇ ವರ್ಷದ ಗುರುಸೇವಾ ಸಂಭ್ರಮದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ಶುಕ್ರವಾರ ಕುಡ್ಲದ ಬಾಲಂಭಟ್ ಹಾಲ್ಡ್ ನಡೆತಂಡು. ಗುರುದೇವ ಸೇವಾ ಬಳಗದ ತಾಪಕ ಗುರ್ಕಾರ್ಯರ್ ರಾಮಮೋಹನ್ ರೈ, ಈ ದುಂಬುದ ಗುರ್ಕಾರ್ಯರ್ ಜಯಂತ ಕೋಟ್ಯಾನ್, ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ಬೊಕ್ಕ ಸಿಒಒ ಕದ್ರ ನವನೀತ ಶೆಟ್ಟಿ, ಕಾರ್ಯ ಗುರ್ಕಾರ್ಯರ್ ತಾರನಾಥ ಶೆಟ್ಟಿ ಬೋಳಾರ, ಲೋಕನಾಥ ಶೆಟ್ಟಿ, ಸುರೇಶ್ ಶೆಟ್ಟಿ ಈ ಪೊರ್ತುಡಿತ್ತೇರ್. ಗುರುದೇವ ಸೇವಾ ಬಳಗ ಕುಡ್ಲ ವಲಯದ ಗುರ್ಕಾರ್ಯರ್ ಜಿತೇಂದ್ರ ಎಸ್ ಕೊಟ್ಟಾರಿ ಮಾಹಿತಿ ಕೊರ್ದು 21ನೇ ವರ್ಷದ ಗುರುಸೇವಾ ಸಂಭ್ರಮ ಏಪ್ರಿಲ್ 25க்கு ಬಯ್ಯ 3:30 ಗಂಟೆಗೆ ಕುಡ್ಲದ ಪುರಭವನುಡು ನಡಪುಂಡು. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರನ ಮಾರ್ಗದರ್ಶನಡು ನಡಪುನ ಕಾರ್ಯಕ್ರಮಕ್ಕೂ ಮಾತೆರ್ಲ ಸಹಾಯ ಸಹಕಾರ ಕೊರಡೊಂದು ಕೇಂಡೊಂಡೆರ್. 3:05 ಮುಟ ನಡಪುನ ನೃತ್ಯ ರಂಜನಿ ಕಾರ್ಯಕ್ರಮನು ಸಾಧ್ವಿ ಮಾತಾನಂದಮಯಿ ಉದಿಪನ ಮಲ್ಪುವೆರ್. ಚಕ್ರಪಾಣಿ ನೃತ್ಯ ಕಲಾಕೇಂದ್ರ, ಅರೆಹೊಳೆ ಪ್ರತಿಷ್ಠಾನ, ಸನಾತನ ನಾಟ್ಯಾಲಯ, ಭರತಾಂಜಲಿ ಕೊಟ್ಟಾರ ಇಂಚ ಬೇತೆ ಬೇತೆ ಕಲಾ ಕೂಟಲೆಡ್ದು ಪೌರಾಣಿಕ ಕಥಾರೂಪಕ ಪ್ರದರ್ಶನ ಆಪುಂಡು. ಬಯ್ಯ 5 ಪಾದುಕಾ ಪೂಜೆ ಬೊಕ್ಕ ಸಭಾಲೇಸ್ ನಡಪುಂಡು. ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರಿಗೂ ಮರ್ಯಾದೆ ಅರ್ಪಣೆ, ಶಾಲೆ ಜೋಕ್ಲಿಗೆ ಸ್ಕೂಲ್ ಕಿಟ್ ಕೊರಿಯರ್ಲ ನಿರ್ಧಾರ ಮಲ್ತದಂಡು ಜಿತೇಂದ್ರ ಕೊಟ್ಟಾರಿ ಪಂಡರ್. ಈ ಸತ್ಯದ ಕಾರ್ಯಕ್ರಮವನ್ನು 21ನೇ ವರ್ಷದ ಈ ಕಾರ್ಯಕ್ರಮನ ನಮ್ಮ ಎಲ್ಲಂಜಿ 25ನೇ ತಾರೀಕು ಕೊಂಡ ಬರ್ಪಿನ ಶುಕ್ರವಾರ 5 ಗಂಟೆಗೆ ಟೌನ್ ವಾರ್ಡ್ ನಮ್ಮ ಮಲ್ಪುನಿಗೆ ಬಂದು ನಮ್ಮ ಬಳಗದ ಮುಖಾಂತರ ಆ ಡೇಟನ್ನು ನಿರ್ಧಾರ ಮಾಡ್ತದೆ. ಪೂಜ್ಯ ಗುರುಕುಲದ ಆ ಬಗ್ಗೆ ಚರ್ಚೆ ಮಾಡ್ತದೆ. ಆರ್ಲ ಕೊರೋನಾ ಡೇಟ್ದ ಪ್ರಕಾರ ಎಲ್ಲ 25 ತಾರೀಕಿಗೆ ಆರ್ಲ ಬರ್ಪೆ ಬಂಪಿನಂಚಿನಂಜಿ ಆರ್ನ ಆಶೀರ್ವಾದದ ಮುಖಾಂತರ ನಮ್ಮ ನಿರ್ಧಾರ ಮಾಡ್ತದೆ. ಸುಮಾರು ಒಂಜಿ 100 ಜೋಕ್ಲಿಗ್ ಬಡ ಜೋಕ್ಲಿಗ್ ಐಟ್ ಒಂಜಿ ಅಜಿಪೊರ್ದು ಎಲ್ಪ ನಮ್ಮ ಗ್ರಾಮ ವಿಕಾಸದ ಸದಸ್ಯರನ್ನ ಜೋಕ್ಲಿಗೆ ಒಂಜಿ 10 ಎಲ್ಪ ಜೋಕ್ಲಿಗೆ ಅಟ್ಟು ಕೊರದು ಬಾಕಿದೊಂಜಿ 30 ಜೋಕ್ಲಿನ ನಮ್ಮ ಮುನ್ಪದ ಮಲ್ಲಿಕಟ್ಟೆದ ಪಕ್ಕ ನಮ್ಮ BJID ಮತ್ತು ಸರಕಾರಿ ಸ್ಕೂಲು ಕನ್ನಡ ಮಾಧ್ಯಮ ಐತ ಜೋಕ್ಲಿಯನ್ಲ ಒಂಜಿ ಗುರುತಿಸದ ಐತ
ಸ್ಕೂಲುಗಳ ನಮ್ಮ ಇನ್ಫಾರ್ಮೇಷನ್ ಕೊಡ್ತಾ ಅಕ್ಕುಲ್ನ ಒಟ್ಟಿಗೆ ಸೇರಿದು ನೂದು ಜೋಕ್ಲಿಗೆ ನಮ್ಮೊಂಜಿ ಸ್ಕೂಲ್ ಕಿಟ್ ಕೊಟ್ಟು ನಿರ್ಧಾರ ಅಂತ ಐಟೊಂಜಿ ಸ್ಕೂಲ್ ಬ್ಯಾಗ್ ಬೊಕ್ಕೊಂಜಿ ಕೊಡೆ ಉಪ್ಪುಂಡು ನೆಕ್ಸ್ಟ್ ಇಂಚಲ ಮರಿಯಲ್ಲ ಬರ್ಪುಂಡು ಅಪ್ಪ ಜೋಕ್ಲಿಗೆ ಕೊಡೆ ಬೋಡಾಪುಂಡು ಕೊಡೆ ಬೊಕ್ಕೊಂಜಿ ವಾಟರ್ ಬಾಟಲ್ ಈ ಮೂಜಿ ವಸ್ತುನ ಐಕ್ಟ್ ಪಾಡ್ದು ನಮ್ಮ ಅಕ್ಲೆ ಕೊರ್ಪುನಿ ಬಂದ್ಬಿಟ್ಟು ನಿರ್ಧಾರ ಬಂತ. ಒಡಿಪು ಜಿಲ್ಲೆ ಕಾಪು ತಾಲೂಕುದ ಶಂಕರಪುರ ಬಂಟಕಲ್ದ ಬಬ್ಬುಸ್ವಾಮಿ ದೈವಸ್ಥಾನಡು ಪೊಸ ಸಾನುಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪಾಯಿನ ಲೆಕ್ಕಡು ಶುಕ್ರವಾರ ರಾತ್ರಿ ಬಬ್ಬುಸ್ವಾಮಿ ಬೊಕ್ಕ ತನ್ನಿ ಮಾನೆಗ ದೈವಲಿನ ನೇಮ ನಡೆತಂಡ. ಅರಸು ದೆಯ್ಯಂಗುಲು ರಾಜನ್ ದೆಯ್ಯಲು ಬೊಕ್ಕ ಸತ್ಯಾದಿಗಿದ ಬೀರಿರ್ನ ಆರಾಧನೆ ಕರಾವಳಿ ಕರ್ನಾಟಕಡು ನಡತೊಂದಿತ್ತದು. ಭೂತ ದೈವ ಸತ್ಯಲೊಂದು ಪನ್ಪುಣ ಉಂದೆಕ್ ನಾಡ್ಡೋರ್ಮೆಡು ಕೋಲ ತಂಬಿಲ ನೇಮ ಅಂಕ ಆಯನ ನಡಪಾಂದು ಬೈದಂಡು. ಬೀರ ಸಾಧಕೆರಡು ಬಬ್ಬುಸ್ವಾಮಿ ಮಾಮಲ್ಲ ಕಾರಣಿಕದ ಶಕ್ತಿಯಾದ ಕೋರ್ದಬ್ಬು ಕೋಡ್ದಬ್ಬು ಕೋಟದ ಬಬ್ಬು ಇಂಚ ಬೇತೆ ಬೇತೆ ಪುದರ್ಲಿಡು ಒಟ್ಟುಗೂ ಮೆಗ್ದಿ ತನ್ನಿ ಮಾನಿಗಲ ಇತ್ತದು ಕೋಲ ನೇಮ ಕೈಕೊಣೊಂದುಲ್ಲೇರು. ಒಡಿಪು ಜಿಲ್ಲೆ ಕಾಪು ತಾಲೂಕುದ ಶಂಕರಪುರ ಬಂಟಕಲದ ಬಬ್ಬುಸ್ವಾಮಿ ದೈವಸ್ಥಾನ ಪಿರ ಪೊಸ್ತಾದು ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪಾದಿತ್ತದು. ಶುಕ್ರವಾರ ರಾತ್ರಿ ಬಬ್ಬುಸ್ವಾಮಿ ಬೊಕ್ಕ ತನ್ನಿಮಾನಿಗ ದೈವಲಿಗೆ ನೇಮ ನಡಪಾಯರು. ಊರ ಪರವೂರ ದೈವ ಭಕ್ತರು ಬಬ್ಬುಸ್ವಾಮಿ ದೈವಸ್ಥಾನದ ಆಡಳಿತ ಪದಾಧಿಕಾರಿಗಳು ಸದಸ್ಯರು ಸಾನದ ಸತ್ತಿರನ ಇಂಬು ನಟ್ಟೊಂದು ನೇಮ ತೂದು ಬೂಲೆದೆ ತುಂಡೇರು. ಮೇ 17 ಕುಡ್ಲದ ರಿಕ್ಷಾ ಡ್ರೈವರ್ಲೆಗ್ ಸಮಾಜ ಸೇವಕರು ಡಾಕ್ಟರ್ ರೊನಾಲ್ಡ್ ಕೊಲಾಸೋ ಸಾಯಡು ಕುಡ್ಲೋತ್ಸವ ಪುದರಡು ಕ್ರಿಕೆಟ್ ಪಂತ ದಿವೊಂದುಡುಂದು ಸಂಯೋಜಕರ್ ಆನಂದ್ ಲೋಬೋ ಪಂತೆರ. ಕುಡ್ಲೋತ್ಸವ ಪುದರಡು ಕುಡ್ಲಡು ರಿಕ್ಷಾ ಡ್ರೈವರ್ಲಿನ ಕ್ರಿಕೆಟ್ ಪಂತ ದೀವನ್ನ ಸಂಯೋಜಕರು ಆನಂದ ಲೋಬೋ ಕುಡ್ಲಡು ಸುದ್ದಿ ಕೂಟುಡು ಪಾತಿರ್ದು. ಮೇ 17 ಕುಡ್ಲದ ಆಟೋ ಡ್ರೈವರ್ಲೆಗಾದು ಸಮಾಜ ಸೇವಕರು ಡಾಕ್ಟರ್ ರೊನಾಲ್ಡ್ ಕೊಲಾಸೋ ಸಾಯಡು ಕ್ರಿಕೆಟ್ ಪಂತ ದೀವೊಂದುಂಡು. ಕುಡ್ಲದ ಸಾರಗಟ್ಲೆ ರಿಕ್ಷಾ ಡ್ರೈವರ್ಲೆಗ್ ಮನಸ್ಸುಗುಲ್ಲಾಸ ಒದಗವನ ದಿಟ್ಟಿಡು ಈ ಕ್ರಿಕೆಟ್ ಪಂತ ದೀವೊಂದುಂಡು ಪಂಡಿರು. ವಿಶೇಷವಾದ ಈ ಕ್ರಿಕೆಟ್ ಪಂದೋಡು 1983 ವಿಶ್ವಕಪ್ ಗೆಂದಿನ ಭಾರತ ಕೂಟದ ಗುಬ್ಬುದಾರ ಕಪಿಲ್ ದೇವ್, ಸೈಯದ್ ಕೀರ್ಮಾನಿ ಬುಕ ಅಪಗದ ಸ್ಪಿನ್ನರ್ BS ಚಂದ್ರಶೇಖರ ಪಾಲ್ದೆತೊನ್ವೇರು. ಕುಡ್ಲದ ಆಜಿ ಮೈದಾನಲೆಡು ಒಂಜೇ ಪುರತುಡು ಈ ಕ್ರಿಕೆಟ್ ಪಂತ ನಡಪೆರೆಯ್ತದು ಎಣ್ಮ ಕೂಟ ಕಟ್ಟದಂಡು. ಎಣ್ಮ ಮುಖ್ಯ ಕೂಟಲು ಆದಿತ್ತದು ಒಂದಿತ ಅಡಿಟ್ ಆಜಿ ಕೂಟ ಕಟ್ಟದು ಬೇತೆ ಬೇತೆ ಮೈದಾನೋಡು ಗೊಬ್ಬಾ ಉಂಡು ಪಂಡೇರು. ಈ ತುರ್ತಿಗೆ ಎಣ್ಮ ಕೂಟುಲಿಡು 7 ಕೂಟದ ಕ್ಲಿನ 2 ಲಕ್ಷದಂಚ ಮುಖ್ಯ ಸಮಾಜ ಸೇವಕರು ಬೊಕ್ಕ ಉದ್ಯಮ ಇಲ್ಲದೆ ತೊಂದೇರು. ನನ್ನ ಒಂಜಿ ಕೂಟದ ತೊನ್ನೆರ ಬಾಕಿ ಇತ್ತದು ಅವಲ ಮಾರ್ದು ಪೋಕೊಂಡು
ಕ್ರಿಕೆಟ್ ಪಂತಗೂ ಜೆರ್ಸಿ ವನಸ್ ತೆನಸ್ ಧರ್ಮಗೂ ಕುರ್ಪುಂಡು ಪ್ರತಿಯೊಂಜಿ ಮೈದಾನೊಡ್ಲ ಗೆಂದಿನಕ್ಲೆಗ್ ಇನಾಮ್ಲಿನಿ ಕುರ್ಪುಂಡು ಒಂದು ಆನಂದ ಲೋಪ ಪಂಡೇರು. ಕುಡ್ಲ ಟೈಗರ್ಸ್ ಕುಡ್ಲ ಲಯನ್ಸ್ ಕುಡ್ಲ ಫ್ಯಾಲ್ಕನ್ಸ್ ಕುಡ್ಲ ಡ್ರ್ಯಾಗನ್ಸ್ ಕುಡ್ಲ ಪ್ಯಾಂಥರ್ಸ್ ಕುಡ್ಲ ಬುಲ್ಸ್ ಅಂಚ ಟೀಮು ಪಾಡೊಂದು ಬತ್ತೆ. ಒಂಜನ ಕತಾರ್ ಹಿಡ್ದು, ಒಂಜನ ಸೌದಿ ಹಿಡ್ದು, ಒಂಜನ 2 ಜನ ಬಾರೇನ್ ಹಿಡ್ದು ಪೂರ ಟೀಮು ಪೋಂಡು 2 ಲಕ್ಷ ಮಾತ್ರ. 2 ಲಕ್ಷ ಹೆಚ್ಚಿನವರು ತಿಕ್ಕೊಂಡು ಕಾಸು ಕಟ್ಟರೆ ಇಜ್ಜಿ, ಟೀಮ್ ಫೀಸ್ ಕಟ್ಟರೆ ಇಜ್ಜಿ, ಓಲ ಇಜ್ಜಿ ಅಕ್ಲೆ ಖಾಲಿ 2 ಲಕ್ಷ ಕೊರೋಡ 500 ಟೀ ಶರ್ಟ್ ಎಂಕ್ಲು ಪ್ರಿಂಟ್ ಮಲ್ಪ ಒಂಜಿ ಟೀಮ್ದ ಆಂಡ ಅಕ್ಲೆಗ್ ಒಂಜಿ ಗ್ರೌಂಡ್ ಒಂಜಿ ಟೀಮ್ ತಿಕ್ಕೊಂಡು ಅಪಂಡ ಆಜಿ ಗ್ರೌಂಡ್ ಆಜಿ ಟೀಮ್ ತಿಕ್ಕೊಂಡು ಅಕ್ಲೆಗ್ ಒಂಜೇ ಪುದರಡು ಇತ್ತು. ಒಂಜಿ ವೇಳೆ ಕುಡ್ಲ ಚಾಲೆಂಜರ್ ಕುಡ್ಲ ಬುಲ್ಸ್ ಮುಲ್ಪ ವಿನ್ನಾಂಡ, ಕುಡ್ಲ ಪ್ಯಾಂಥರ್ಸ್ ನನಜಿ ಗ್ರೌಂಡ್ ವಿನ್ನಾಂಡ, ಒಂಜೊಂಜಿ ಗ್ರೌಂಡ್ ಒಂಜೊಂಜಿ ಫೈನಲ್ಸ್ ಉಪ್ಪುಂಡು. ಆ ಫೈನಲ್ಸ್ ವಿನ್ನರ್ಗೆ 15,000 ఒక ರನ್ನರ್ಸ್ ಅಪ್ಗೆ 10,000. ಮಧ್ಯಾಹ್ನದ ವನಸ್ಕೋರ್ಪ ಪ್ಲೇಯರ್ ನಕ್ಲೆಗ್ ಎಂಪೈರ್ ನಕ್ಲು ಮ್ಯಾಂಗ್ಳೂರ್ ಕ್ರಿಕೆಟ್ ಅಸೋಸಿಯೇಷನ್ ಮನೋರಮೀನ್ ಮಲ್ಪೆ ಅಂತಾರೆ ಬೊಕ್ಕ ಕೆಲವು ಜನ ದೋಸ್ತಿ ಎಲ್ಲರೂ ಬರ್ತಾರೆ. ಎಂಪೈರ್ ನಕ್ಲು ಫ್ರೀ ಉಪ್ಪೇರು ಅಕ್ಲೆಗ್ ಪೂರ ವ್ಯವಸ್ಥೆ ಉಂಟು. ನಮ್ಮ ಸೈಯದ್ ಕಿರ್ಮಾನಿ ವಿಕೆಟ್ ಕೀಪರ್ ಆಫ್ ವರ್ಲ್ಡ್ ಕಪ್ 1983 ಆರ್ಯನ್ನ ಬಾರಿ ಅಡ್ಡ ದೋಸ್ತಿ ಆರ್ನ ಬುಕ್ ಬೈದ ಸ್ಟಂಪ್ಟ್ ಒಂದು ಐದು ಡಿ.ಕೆ. ಶಿವಕುಮಾರ್ ಒಂಜಿ ಬುಕ್ ಲಾಂಚ್ ಮಾಡ್ತಾರೆ ಕಂಠೀರವ ಸ್ಟೇಡಿಯಂ ಉಂಟು ನಮ್ಮ ಬ್ಯಾಂಗ್ಳೂರು. ಅದಿನ ಅನಿಲ್ ಕುಂಬ್ಳೆ ರಾಹುಲ್ ದ್ರಾವಿಡ್ ಲಕ್ಷ್ಮಣ್ ಪೂರ ಐತಾರೆ. ಯಾನ್ಲ ಮಲ್ಲ ಜನ ಯಾನ್ಲ ಐತೆ ನಡುಟು ಐಕ್ ನಮ್ಮ ಚಾರು ಶರ್ಮಾ ಇದ್ದಾರೆ ಪೂರ ಇದ್ದಾರೆ ಅಂಚ ಆ ಬುಕ್ ಕುಡ್ಲೋಡು ಎಂಚ ಲಾಂಚ್ ಮಲ್ಪಿಡಿ ಬಣ್ಣಗ ಒಂದೇ ಎಡ್ಡೆ ಸಮಯ ಬಣ್ಣ ಎಲ್ಲೆ ಕಾಂಡೆ ಕಪಿಲ್ ದೇವ್ಡ ಎಲ್ಲೆ ಕಾಂಡೆ ಎಲ್ಲೊಂಜಿ ಕಾಂಡೆ 20th ಕಾಂಡೆ ಕಪಿಲ್ ದೇವ್ದ ಮೀಟಿಂಗ್ ಉಂಟು ಬ್ಯಾಂಗ್ಳೂರು. ಅಂಚ ಆರೆಗು ಎಂಚಿನ ಬರ್ರೆ ಬೇರೆ ವ್ಯವಸ್ಥೆ 6 ಬರ್ಪೇರು ಕಪಿಲ್ ದೇವ್ ಬರ್ಪೇರು ಕಿರ್ಮಾನಿ ಬರ್ಪೇರು ನಮ್ಮ ಒಂಜಿ BS ಚಂದ್ರಶೇಖರ್ ಬಂದುಲ್ಲೇರು 6 ಪಾಪ ಸ್ಟ್ರೋಕ್ ಆದ ವೀಲ್ ಚೇರ್ ಉಳ್ಳೇರು ಅಂಚ 6 ಕನಪಿನಿ ಒಂದು ಆತಂಡು. ಬಂಟ್ವಾಳ ತಾಲೂಕು ಪೆರುವಾಯಿದ ಶ್ರೀ ತಚ್ಚಮೆ ಭಗವತಿ ಬೊಕ್ಕ ಪರಿವಾರ ದೈವಲನ ಕ್ಷೇತ್ರಡು ಪೆರಪ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ್ಕ ದೈವಲನ ಕಳಿಯಾಟ ಮಲ್ಲ ಉಚ್ಚಯ ಏಪ್ರಿಲ್ 22 25 ಮುಟ್ಟ ಅಟ್ಟನೆ ಮಲ್ತದೇರು. ಬಂಟ್ವಾಳ ತಾಲೂಕು ಪೆರುವಾಯಿದ ಶ್ರೀ ತಚ್ಚಮೆ ಭಗವತಿ ಬೊಕ್ಕ ಪರಿವಾರ ದೈವಲಿನ ಕ್ಷೇತ್ರಡು ಪೆರಪ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ್ಕ ದೈವಲಿನ ಕಳಿಯಾಟ ಮಲ್ಲ ಉಚ್ಚಯ ಏಪ್ರಿಲ್ 22 25 ಮುಟ್ಟ ಕುಂಟು ಕುಡಿಲು ಗುರುರಾಜತಂತ್ರಳಿನ ಪೌರೋಹಿತ್ಯಡು ಅಟ್ಟಣೆ ಮಲ್ತದೇರು. 22ಕ್ಕೆ ಅಂಗಾರ ಕಾಂಡೆ ಎಣ್ಮೆಡ್ದು ಉದಿಪನ ಉಗ್ರಾಣ ಮುಡ್ತ 11 ಅರ್ಸಯ್ಯ ಮಧ್ಯಾಹ್ನದ ಬೊಕ್ಕ 3 ಗಂಟೆಗೆ ಪೆರುವಾಯಿ ಗೋಪಾಲಕೃಷ್ಣ ದೇವಸ್ಥಾನದ ಪುದೆಕಾಣಿಕೆ ಮೆರವಣಿಗೆ 23ಕ್ಕೆ ಬುಧಾರ ಕಾಂಡೆ 7:24 ಭಗವತಿ ಅಮ್ಮನ ಪ್ರತಿಷ್ಠೆ ನಡಪೆರೊಂಡು. ಆನಿಬಯ್ಯ ಆಜಿಕ್ ದೈವಲಿನ ಭಂಡಾರ ಪಿದಡ್ದು ಭಗವತಿ ಅಮ್ಮನ ಭೇಟಿ ರಾತ್ರಿ 7 ಮೂವಳಂಗೊಯ್ ಚಾಮುಂಡಿ ವಿಷ್ಣುಮೂರ್ತಿ ಪಳಿഞ്ഞാറ് ಚಾಮುಂಡಿ ಪೆಲಡ್ಕತ್ತಾಯ ಅಣ್ಣ ಭಂಡಾರಿ ದೈವಲನ ತೊಳಂಗಳ್ ರಾತ್ರಿ 10ಕ್ಕೆ ಮೂವಳಂಗೊಯ್ ವಿಷ್ಣುಮೂರ್ತಿ ಕುಳ್ಚಾಟಂ ಕೊರತೆ ದೈವದ ನರ್ತನ ನಡಪುಂಡು. 24 ಕಾಂಡೆ ಎಣ್ಮೆಕ್ ಅಣ್ಣ ಭಂಡಾರಿ ನರ್ತನ ಪೆರಡ್ಕತ್ತಾಯ ನರ್ತನ ವಿಷ್ಣುಮೂರ್ತಿ ಬೊಕ್ಕ ಧರ್ಮದೈವ ಪಳಿഞ്ഞാറ് ಚಾಮುಂಡಿ ನರ್ತನ ರಾತ್ರಿ 7 ಭಗವತಿ ಅಮ್ಮ ಪಡವೀರನ್ ತೊಳಂಗಳ್ ಪಡವೀರನ್ வெள்ளாட்டம் ರಾತ್ರಿ 10ಕ್ಕೆ ಭಗವತಿ ಅಮ್ಮ ತೋತಂ ನಡಪುಂಡು. 25ಕ್ಕೆ ಶುಕ್ರವಾರ ಕಾಂಡೆ ಓರ್ಂಬೆಡ್ದು ಪಡವೀರನ್ ದೈವದ ನರ್ತನ ಭಗವತಿ ದೈವದ ನರ್ತನ ಬಯ್ಯ 4 ಜಾಗಿದ ಗುಳಿಗನ ಕೋಲ ನಡತನ ಕಲ್ಲುಟ್ಟಿ ದೈವಲಿಗ ಅಗೆಲು ಪಿತೃಲೆಗ್ ಬಲಸುನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದನೆಂದು ಪ್ರಕಟಣೆಡು ತಿಳಿಪಾದಿರು. ಇಡಕ್ಕೆ ಇರಿತ ತುಳು ಸುದ್ದಿಲು ಮುಗಿಂಡು ನನಾದು ಸುದ್ದಿಲೆಗೂ ತೂವೊಂದು ಪ್ಲೇ ನಮ್ಮ ಕುಡ್ಲ 24/7.